अंतर्यामी ऋषिः देवी गायत्री नोल्काय शिरसे स्वाहा वीरोल्काय षडे द्यूल्काय नारायण लक्ष्मी सहित सपरिवार श्री सत्यनारायण स्वामी नमः प्रार्थनां समर्पयामि श्री सत्यनारायण स्वामिने नमः सिंहासनं समर्पयामि योऽयं प्रतिगृह्यतां श्री सत्यनारायण स्वामिने नमः हस्तयोः नरकारणवतारक गृहाणपाद्यं निवेश मम सौवेश स्नानार्थं प्रतिगृह्यतां तोयं सुगन्धैस्तविषितं स्नानार्थं ते प्रयच्छामि स्वीकुरुष्वदयानिवे स्नानानन्तरं वस्त्रं समर्पयामि सत्यनारायण स्वामिने नमः अक्षतान् समर्पयामि अथ पुष्पाणि समर्पयामि मल्लिकादि सुगन्धीनि मालत्यादीनि वै प्रभो मया हृतानि पूजार्थं पुष्पाणि प्रतिगृह्यतां श्री सत्यनारायण स्वामिने नमः नानाविध परिमलपत्रपुष्पाणि समर्पयामि द्वादश सर्वमंगलमांगल्ये शिवे सर्वार्थसाधिके शरण्ये त्र्यंबके देवी नारायणि नमोस्तुते श्री सत्यनारायण स्वामिने नमः कुंकुमं समर्पयामि अतः द्वादशनाम पूजां करिष्ये ओं केशवाय नमः नारायणाय नमः माधवाय नमः गोविंदाय नमः विष्णवे नमः मधुसूदनाय नमः त्रिविक्रमाय नमः वामनाय नमः श्रीधराय नमः ऋषिकेशाय नमः पद्मनाभाय नमः दामोदराय नमः द्वादशनाम पूजां समर्पयामि तदा लक्ष्मी पूजां करिष्ये ओं यासा पद्मासनस्ता विपुलकटितटी पद्मपत्रायताक्षी गम्भीरावर्तनाभिस्तनपरनमिता शुभ्रवस्त्रोत्तरीया लक्ष्मीर्दिव्यैर्गजेन्द्रैर्मणिगणगजितैः स्नापिता हेमकुम्भैः नित्यं सा पद्महस्ता मम वसतगृहे सर्वमाङ्गल्ययुक्ता सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके देवी नारायणि नमोस्तुते महालक्ष्मी नमः महालक्ष्मीम् आवाहयामि गजक्रगदाहस्ते महालक्ष्मी नमोस्तुते महालक्ष्मी नमः लक्ष्मी सहित श्री सत्यनारायण स्वामिने नमः अथ अंगपूजां करिष्ये सत्यदेवाय नमः पादौ पूजयामि सत्यात्मने नमः गुल्फौ पूजयामि सत्यनिलये नमः जानुने पूजयामि सत्यसंकल्पाय नमः जङ्घे पूजयामि सत्याधीशाय नमः ऊरो पूजयामि सत्यरूपाय नमः गुह्यं पूजयामि सत्यसेव्याय नमः जगनं पूजयामि सत्यवलयाय नमः कटिं पूजयामि सत्योदराय नमः उदरं पूजयामि सत्यधर्माय नमः हृदयं पूजयामि सत्यकामाय नमः पार्श्वो पूजयामि सत्येष्टाय नमः पृष्ठदेशं पूजयामि सत्यपरायणाय नमः स्कन्धो पूजयामि सत्यशौर्याय नमः बाहोन् पूजयामि सत्यदक्षाय नमः हस्तान् पूजयामि सत्यसन्तुष्टाय नमः कंठं पूजयामि सत्यदेवाय नमः वदनं पूजयामि सत्याच्युताय नमः नासिकां पूजयामि सत्यधर्माय नमः श्रोत्रे पूजयामि सत्यपूर्णाय नमः नेत्रे पूजयामि सत्यौषधाय नमः भ्रुवौ पूजयामि सत्यानन्दाय नमः भ्रूमध्यं पूजयामि सत्यवपुषे नमः ललाटं पूजयामि सत्यग्रहरूपिणे नमः शिरः पूजयामि श्री सत्यनारायण स्वामिने नमः सर्वाङ्गानि पूजयामि सत्यात्मने नमः जाजीपत्रं समर्पयामि सत्यविभवाय नमः चम्पकपत्रं समर्पयामि सत्यसंकल्पाय नमः बिल्वपत्रं समर्पयामि सत्याधीशाय नमः दूर्वायुग्मं समर्पयामि सत्यरूपाय नमः सेवन्तिकापत्रं समर्पयामि सत्यसेव्याय नमः मरुगपत्रं समर्पयामि सत्यौषधाय नमः मदनपत्रं समर्पयामि सत्योदराय नमः करवीरपत्रं समर्पयामि सत्यधर्माय नमः विष्णुक्रान्तिपत्रं समर्पयामि सत्यकामाय नमः मालतीपत्रं समर्पयामि सत्येष्टाय नमः मल्लिकापत्रं समर्पयामि सत्यपरायणाय नमः नवमल्लिकापत्रं
सत्यशूलिकापत्रं समर्पयामि सत्यशौर्याय नमः अपामार्गपत्रं समर्पयामि सत्यदक्षाय नमः पारिजातपत्रं समर्पयामि सत्यसन्तुष्टाय नमः दाडिमीपत्रं समर्पयामि सत्यवेदाय नमः बदरीपत्रं समर्पयामि सत्याच्युताय नमः देवदारुपत्रं समर्पयामि सत्यवर्मणे नमः शमीपत्रं समर्पयामि सत्यपूर्णाय नमः चूतपत्रं समर्पयामि सत्येश्वराय नमः आमलकपत्रं समर्पयामि सत्यानन्दाय नमः वटपत्रं समर्पयामि सत्यवपुषे नमः कमलपत्रं समर्पयामि सत्यग्रहरूपिणे नमः वेणुपत्रं समर्पयामि श्री सत्यनारायणस्वामिने नमः पत्रपूजां समर्पयामि अथ पुष्पपूजां करिष्ये सत्यदेवाय नमः करवीरपुष्पं समर्पयामि सत्यात्मने नमः जाजीपुष्पं समर्पयामि सत्यनिधये नमः चम्पकपुष्पं समर्पयामि सत्यसङ्कल्पाय नमः बकुलपुष्पं समर्पयामि सत्यादिपाय नमः शतपत्रपुष्पं समर्पयामि सत्यरूपाय नमः कल्हारपुष्पं समर्पयामि सत्यसेव्याय नमः सेवन्तिकापुष्पं समर्पयामि सत्यवर्मणे नमः मल्लिकापुष्पं समर्पयामि सत्योदराय नमः नवमल्लिकापुष्पं समर्पयामि सत्यकामाय नमः अतसी पुष्पं समर्पयामि सत्येष्टाय नमः पारिजातपुष्पं समर्पयामि सत्यपरायणाय नमः पुन्नागपुष्पं समर्पयामि सत्यशौर्याय नमः कुन्दपुष्पं समर्पयामि सत्यक्षमाय नमः मालतीपुष्पं समर्पयामि सत्यसन्तुष्टाय नमः केतकीपुष्पं समर्पयामि सत्यदक्षाय नमः मन्दारपुष्पं समर्पयामि सत्याच्युताय नमः पाटलीपुष्पं समर्पयामि सत्यधर्माय नमः अशोकपुष्पं समर्पयामि सत्यपूर्णाय नमः पूगपुष्पं समर्पयामि सत्यौषधाय नमः दाडिमीपुष्पं समर्पयामि सत्यानन्दाय नमः भृङ्गराजपुष्पं समर्पयामि सत्यग्रहरूपिणे नमः कमलपुष्पं समर्पयामि श्री सत्यनारायणस्वामिने नमः समस्त पुष्पपूजां समर्पयामि अथ लक्ष्मीपूजां करिष्ये ओम महालक्ष्मी नमः ओम कमलायै नमः अनगायै नमः ओम रमायै नमः ओम पीताम्बरधारिण्यै नमः ओम दिव्यगन्धानुलेपनायै नमः ओम सुरूपायै नमः ओम रत्नदीप्तायै नमः ओम वाञ्छितार्थप्रदायिन्यै नमः ओम इंदिरायै नमः ओम नारायण्यै नमः ओम कम्बुग्रीवायै नमः ओम हरिप्रियायै नमः ओम शुभदायै नमः ओम लोकमात्रे नमः ओम दैत्यदर्पापहारिण्यै नमः ओम सुरासुरपूजितायै नमः ओम श्री महालक्ष्मी नमः लक्ष्मी पूजां समर्पयामि रविं सदा शरणमहं प्रपद्ये आदित्याय नमः आदित्यम् आवाहयामि स्थापयामि पूजयामि अथ चन्द्राराधनं करिष्ये यक्कालहेतोः क्षयवृद्धिमेति यं देवताः पितरः संपिबन्ति तं वै वरेण्यं सुरसङ्गवन्द्यं सोमं सदा शरणमहं प्रपद्ये ॐ चन्द्राय नमः चन्द्रम् आग्नेयदिग्भागे आवाहयामि दिग्भागे बृहस्पतिम् आवाहयामि स्थापयामि पूजयामि अथ शुक्राराधनं करिष्ये वर्षप्रदं चिन्तितार्थानुकूलं नयप्रदानं विनयोपवन्नं तं भार्गवं योगविशुद्धतत्त्वं शुक्रं सदा शरणमहं प्रपद्ये शुक्राय नमः पूर्वदिग्भागे शुक्रम् आवाहयामि स्थापयामि पूजयामि अथ शनैश्चराराधनं करिष्ये शनैश्चरो राशितो राशिमेति शनैर्भोगो गमनं चेष्टितं च सूर्यात्मजं क्रोधनं सुप्रसन्नं मन्दं सदा शरणमहं प्रपद्ये शनैश्चराय नमः पश्चिमदिग्भागे शनैश्चरम् आवाहयामि स्थापयामि पूजयामि अथ केतुपूजां करिष्ये ये ब्रह्मपुत्राः ब्रह्मसमानवक्त्राः अग्न्याः केतून् सदा शरणमहं प्रपद्ये पराहाय नमः सत्यपरायणाय नमः सत्यपूर्णाय नमः सत्य औषधाय नमः सत्यशाश्वताय नमः सत्यप्रवर्धनाय नमः सत्यविभवे नमः सत्यज्येष्ठाय नमः सत्यश्रेष्ठाय नमः सत्यविक्रमिणे नमः सत्यधन्विने नमः सत्यमेधाय नमः सत्याधीशाय नमः सत्यक्रतवे नमः
सत्यकलाय नमः सत्यवत्सलाय नमः सत्यवसवे नमः सत्यामोघाय नमः सत्यरुद्राय नमः सत्यब्रह्मणे नमः सत्यामृताय नमः सत्यवेदांगाय नमः सत्यचतुरात्मने नमः सत्यभोक्त्रे नमः सत्य अर्चिताय नमः सत्यशुचये नमः सत्येन्द्राय नमः सत्यसंगराय नमः सत्यस्वर्गाय नमः सत्यनियमाय नमः सत्यवेदाय नमः सत्यवेद्याय नमः सत्यपीयूषाय नमः सत्यमायाय नमः सत्यमोहाय नमः सत्यसुरानन्दाय नमः सत्यसागराय नमः सत्यतपसे नमः सत्यसिंहाय नमः सत्यमृगाय नमः सत्यलोकपालकाय नमः सत्यस्थिराय नमः सत्य औषधये नमः सत्यदिक्पालकाय नमः सत्यसंप्रदाय नमः सत्यवन्नये नमः सत्यवायवे नमः सत्यशिखराय नमः सत्यानन्दाय नमः सत्यादिराजाय नमः सत्यश्रीपादाय नमः सत्यगुह्याय नमः सत्योदराय नमः सत्यहृदयाय नमः सत्यकमलाय नमः सत्यनालाय नमः सत्यहस्ताय नमः सत्यबाहवे नमः सत्यमुखाय नमः सत्यजिह्वाय नमः सत्यदंष्ट्राय नमः सत्यनासिकाय नमः सत्यश्रोत्राय नमः सत्यचक्षुषे नमः सत्यशिरसे नमः सत्यमुकुटाय नमः सत्य अंबराय नमः सत्य आभरणाय नमः सत्य आयुधाय नमः सत्य श्रीवल्लभाय नमः सत्यगुप्ताय नमः सत्य पुष्कराय नमः सत्य दृढ़ाय नमः सत्यभामारताय नमः सत्यग्रहरूपिणे नमः सत्यप्रहरणायुधाय नमः श्री सत्यनारायण स्वामिने नमः अष्टोत्तरनामपूजां समर्पयामि शतनामपूजां समर्पयामि वनस्पतिरथोत्पन्नो गन्धाढ्योदुपोत्तमः आग्रे दीपं दर्शयामि ज्योतिः भक्तहार्दोवतारो
ಬ್ರಾಹ್ಮಣೇಭ್ಯಃ ಶುಭಮಸ್ತು ನಿತ್ಯಂ ಲೋಕಾಃ ಸಮಸ್ತಾಃ ಸುಖಿನೋ ಭವಂತು. ಮಂಗಲನೀರಾಜನಂ ಸಮರ್ಪಯಾಮಿ. ಛತ್ರಚಾಮರಾಧ್ಯಗಿರರಾಜೋಪಚಾರಪೂಜಾಃ ಸಮರ್ಪಯಾಮಿ. ಅಡೆಗೆ ಸುತ್ತು ಬರ್ತದೆ ಒಂಜಿ ಅಡ್ಡ ಬರಲಿ. ಯಾನಿ ಕಾನಿ ಜ ಪಾಪಾನಿ ಜನ್ಮಾಂತರ ಕೃತಾನಿ ಜ ತಾನಿ ತಾನಿ ವಿನಶ್ಯಂತಿ ಪ್ರದಕ್ಷಿಣ ಪದೇ ಪದೇ ಪ್ರದಕ್ಷಿಣ ನಮಸ್ಕಾರಾನ್ ಸಮರ್ಪಯಾಮಿ. ನಮಸ್ತೆ ನಮಸ್ತೆ ಕರುಣಾಕರ ನಮಸ್ತೆ ಸತ್ಯವಾಗೀಶ ನಮಸ್ತೆ ಸತ್ಯಸುಪ್ರಭೋ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಶುಕ್ಲಾಂಬರಧರಂ ವಿಷ್ಣುಂ ಅದೇ ಬೊಕ್ಕಜ್ಜಿ ಅಂಚಾವರ ಬಲ್ಲಿ ನಮ್ಮ ಹೂವೇ ಒಂಜಿ ಸ್ತೋತ್ರ ಮಲ್ಪ ಒತ್ತೆ ಸರ್ವಮಂಗಲ ಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ಎಂದು ಒಂಜಿ ಶ್ಲೋಕ ಇತ್ತಂಡ ಅವೇನು ಶ್ಲೋಕ ಏತು ಸಾಧ್ಯ ಉಂಡ ಆತ ಪೂರ ಬಂಡ್ರೆ ನಮ್ಮ ಕಲ್ಪೋಡು ಆತಲ ಕಲ್ಸಿದ ಎಂಚ ನಮ್ಮ ಆತ ನಮ್ಮ ಧರ್ಮಗ್ರಂಥ ನಮ್ಮ ಓದುದಿದ್ಯ ನಮ್ಮ ಭಗವದ್ಗೀತೆ 700 ಶ್ಲೋಕ ಉಂಡು. ನಂಗೆ ಓದರೆ ಪುರ್ಸೋದು ಯಾವುಜಿ ನಂಗೆ ಏತು ಸಾಧ್ಯ ಉಂಡು ಆತ ಶ್ಲೋಕ ನಂಡಲ್ಲ ನಮ್ಮ ಓದೋಡು ಆತ ಅಂಚ ಪಂಡದು ಸರ್ವಮಂಗಲ ಮಾಂಗಲ್ಯೇ ನಾರಾಯಣಿ ನಮಸ್ತುತೆ ಪಂಡ ಆಪಂಡ ಪೂಜೆ ಪಂಡವು ದೇವರೇ ಬೇಜಾರಾಪಣ. ಯಾನು ಈತು ಪೊರ್ಲದ ಬಾಯಿ ಕೊರತೆ ಈತು ಪೊರ್ಲದ ನಾಲಿಗೆ ಕೊರತೆ ಆಯ್ ಒಂಜಿ ಪೂರ ಮಂತ್ರ ಸ್ತೋತ್ರ ಮನ್ಪರ್ಲ ಆಯ್ ಭಂಗ ಆಪುಂಡು ಆತ ದೇವರಿ ಎನ್ನು ಜರ ಅಪನಗ ಐಕೋಸ್ಕರ ಐಕಡೆ ಪಣ್ಯಾನ್ ನೂತ್ತೆಡ್ಮ ಪುದರ್ಲ ಪಂಡ್ಲೆ ಅಷ್ಟೋತ್ತರ ಅರ್ಚನೆ ಮಲ್ಪುಗ ನಮ ನಂಗೆ ಶಕ್ತಿ ಉಂಡು. ಕೆಲವರೇನು ಯಾನು ಒಲ್ಲ ಪಣ್ಪುನ ತಪ್ಪ ಅಂಡಾನ್ ಐಕ ಮನಸ್ಸುಡೆ ಬಂಡ ಎಂಚ ಇಜ್ಜಿ ಬಾಲೆ ಮಲ್ಯ ಒಂದು ಬನ್ನಗ ಅವು ಮನಸ್ಸುಡೆ ಪಾತೆರ್ನ ಯಾವ ಬಾಯಿ ಬಿಡುದು ಪಾತೆರ್ನು ಬರ್ಚ ಅಂಚ ಬಂಡದು ಸುರೂಕೆ ಅವು ಪೊರ್ಲು ಪಾತೆರ ಕಲ್ಪುಂಡವು ಇಜ್ಜಿ ಆತ ಸುರೂಕು ಬಾಯಿ ಬಿಡುದು ಬುಲ್ಪರ ಕಲ್ಪುನು ಅಯ್ಯಕ್ಕ ಪೊಟ್ಟು ಪೊಟ್ಟು ಪಾತೆರುಂಡು ನಂಗೆ ಪೊಟ್ಟು ಪೊಟ್ಟು ಪಾತೆರ್ನಾಗನೇ ನಂಗೆ ಖುಷಿ ಆಪುಂಡು. ಅಂಚ ಬಂಡದು ಕಡೆ ಮುಟ್ಟಲ್ಲ ಮಲ್ಯಾನ ಮುಟ್ಟಲ್ಲ ಪೊಟ್ಟು ಪೊಟ್ಟು ಪಾತೆರ್ನ ಆಯ್ಜಿ ಆತ ಅವನ ಪೊರ್ಲು ಪಾತೆರಡು ಅವನ ಪಾತೆರ್ನ ಒಂಜಿ ಶಕ್ತಿ ಬತ್ತಿನಿ ಎಂಚಗೆನ್ನಗ ಆ ಒಂಜಿ ಪ್ರಯತ್ನ ನಡ್ದ ಅವರ ಅಂಚ ದೇವೇರ್ನ ಶ್ಲೋಕ ಮಾತ್ರ ಉಂಡು ಮಂತ್ರಗಳು ಅವು ಏತು ಸಾಧ್ಯ ಉಂಡು ಅವೇ ನಮ್ಮ ಪನೋಡು ಆತ ವರಲಕ್ಷ್ಮೀ ಪೂಜೆ ಅಂದ್ ಮಲ್ಪರ್ನಿಗಳು ಅವ್ರು ಭಟ್ರನಾಗ್ಲು ಹೋಮ ಮಲ್ತೊಂದಿಪ್ಪೇರು ಶಾಂತಿ ಹೋಮ ನಮ್ಮ ಆ ಶ್ಲೋಕಕ್ಕೆ ಪಣೊಂದಿತ್ತಡ ಒಕ್ಕಡೆ ನಮ್ಮ ಕುಲ್ಲು ಒಂದಿಪ್ಪು ನಡೆದು ಆ ಶ್ಲೋಕ ಪಣೊಂದಿತ್ತಂಡ ನಮ್ಮ ಅವಳು ಭಾಗವಹಿಸಾಲಕ ಒಂದು ಕೃಷ್ಣಸ್ತು ಮಂತ್ರ ಒವೇ ಒಂಜಿ ಪೂಜೆಡು ಇನ್ಯಾವಡು ನನ್ನ ಮಿತ್ತಗಾವಡು ನಿಗುಲು ಪೂಜೆ ಮಲ್ಪಾನಗ ಒಂಜಿ ಪೂಜೆ ಕಟ್ಟಾನಗ ನಿಗುಲು ದಾದ ಮಲ್ಪೊಡುಗೆಣ್ಣಗ ನಿಗುಲೆ ಏತು ಸ್ತೋತ್ರ ಬರ್ಪುಣು ಬಾಯಿಡು ಶ್ಲೋಕ ಅವೇನು ಪಣೊಂದಿಪ್ಪು ಇದೀನಿ ನನ್ನ ಭಟ್ರ ಪಂಡ್ಲ ಕಾಂಡಲ್ಲ ಪಣೋಡು ಆತ ಒಂದು ಒಂದು ಪೂಜೆದ ಒಂಜಿನೇ ಅಷ್ಟೇ ಕೃಷ್ಣಸ್ತು ಮಂತ್ರ ನನ್ನ ವಿಧಿವತ್ ಪ್ರಯುಕ್ತ ವಿಧಿವಿಧಾನ ಮಾತ ಪೊರ್ಲುಡಿಪ್ಪು ಪಣ್ಣಗ ನಮ್ಮ ಶುದ್ಧಾಚಾರರು ಬರುಡು ಅದ ಮೀದು ಬರುಡು ಶುದ್ಧ ಬಣ್ಣಗ ಶೌಚಂತು ದ್ವಿವಿಧಂ ಪ್ರೋಕ್ತಂ ಬಾಹ್ಯಂ ಆಭ್ಯಂತರಂತತಾನ್ ಬಾಹ್ಯ ಶೌಚ ಆಂತರ ಶೌಚ ಶುದ್ಧಿ ಬಣ್ಣಗ ರಡ್ಡು ಒಂಜಿ ಮೇಯ್ ಅವು ಇಲ್ಲಡೆ ಎಂಜಿನ ಸೋಪು ಮಾತ ಪಾಡ್ದು ಪೊರ್ಲು ಮಾತದು ಮೀದು ಬರ್ಪು ಒಂದು ಬಾಹ್ಯ ಶೌಚ ನನ್ನ ಆಂತರ ಶೌಚ ಬಣ್ಣದಾಂಡ ಹರಿಸ್ಮರಣೆ ದೇವರ ಸ್ಮರಣೆ ಮನಸ್ಸು ಶುದ್ಧಡಿದ್ದೀವನು ಒಂದು ಪೂಜೆಡು ಮುಖ್ಯವಾದ ಬುಡಾಯಿ ಮಧ್ಯ ಮಧ್ಯೋಡು ನೇರೊಂದು ಇಲ್ಲಡಿತಿನಾಗಲಿ ಅಥವಾ ಅದ ಒಂದು ಮಾತ ಮಲ್ಪರ ಮಧ್ಯೋಡು ಫೋನ್ ಬರ್ಕೊಂಡು ಪೂಜೆ ಕುಲ್ ನಡೆ ಫೋನ್ ಉಂಡಲ್ಲ ಬಾತ ಮೆರೆಗತ್ತ ಬನ್ನಿ ಆರು ಮಸ್ತ್ ಜವಾಬ್ದಾರಿ ಉಂಟು ಅಂಚ ಅಂತೂ ಪೂಜೆ ಗುಳ್ಳಿ ಬೊಕ್ಕ ಫೋನ್ ಉಡು ಬಾತಾರ ಹೆಜ್ಜಿ ಫೋನ್ ಉಡು ಬಣ್ಣಕ್ಕೆ ಹೈತಾಳ್ದಿತ್ತಿನಾಗಲೆಲ್ಲ ಬಾತಾರ ಹೆಜ್ಜಿ ಲೆಕ್ಕ ಅಣ್ಣ ಮೌನೋಡು ನಮ್ಮ ಜಪ ಪೂಜೆ ಮಲ್ಪೋಡು ಒಂದಿಪ್ಪು ಅಪನಗ ಪೂಜೆಡು ರಡ್ನೇದ ದಾದ ಮಣ್ಣಗ ವಿಧಿವತ್ ಪ್ರಯುಕ್ತ ಮಸ್ತ್ ವಿಧಿವಿಧಾನ ಉಂಡಾಯ್ತು ನಂಗೆ ಏತ ಸಾಧ್ಯ ಉಂಡು ಆತ ಮಲ್ಪುಣ್ಣಮ್ಮ ಐತ ಫಲ ಪೂರ್ಣ ಬೊಕ್ಕ ದೇವಣ್ಣಗ ಯಾನ್ ಆತ ಪೂಜೆ ಕಟ್ಟೆ ದಾಲ ಫಲ ಬೈಜಿಂದ ಮನ್ಪನಮ್ಮ ಅಂಚ ಬಣ್ಣ ಕಾರಣದಾನೆ ಬಣ್ಣಗ ಆ ಕ್ರಮೊಟ್ಟು ನಮ್ಮ ಅಪನಗ ರಡ್ಡಾಂಡ್ ಕೃಷ್ಣಸ್ತು ಮಂತ್ರ ವಿಧಿವತ್ ಪ್ರಯುಕ್ತ ಯಥಾಯಥೋಕ್ತಾಸ್ತ್ವಿಹ ದಕ್ಷಿಣಾಶ್ಚ ದಕ್ಷಿಣ ಏತು ಕೊರಡು ಒಂಜಿ ಪೂಜೆಗೆ ಏತು ಕೊರಡು ನಮ್ಮಡೆ ಎತ್ತಿನಾತ ದಕ್ಷಿಣೆ ಕೊರಡು ಒಂದು ಅವು ಎಂಚ ಕೆಣ್ಣದಂಡ ದಕ್ಷಿಣೆ ಬಣ್ಣಗ ದುಡ್ಡತ್ತು ನೀವು ನನ್ನ ಮಂಡೆ ವೆಚ್ಚ ಮಲ್ತ ನೋಡ್ಚಿ ಅವ ದಕ್ಷಿಣೆ ಬಣ್ಣಗ ದುಡ್ಡತ್ತು ಬೊಕ ಇಂಜಿನ ದಕ್ಷಿಣೆ ಬಣ್ಣಗ
ಚಕ್ಷುರ್ದದ್ಯಾತ್ ಮನೋದದ್ಯಾತ್ ವಾಚಂ ದದ್ಯಾಚ್ಚ ಸೂನೃತಾಂ ಅನುವ್ರಜೇತ್ ಉಪಾಸೀತ ಸಯಜ್ಞ ಪಂಚದಕ್ಷಿಣ. ದಕ್ಷಿಣೆ ಬಣ್ಣಗ ಐನು ಚಕ್ಷುರ್ದದ್ಯಾತ್ ಕಣ್ಣದ ಮೂಲಕ ಕೊರ್ಪುನದಾದ ಉಂಡವು ದಕ್ಷಿಣೆ, ಮನಸ್ಸುದಾದ ಕೊರ್ಪರಾವು ದಕ್ಷಿಣೆ, ಪಾತೆರದ ಬಾಯಿದ ಮೂಲಕ ಕೊರ್ಪುನದಾದ ಉಂಡವು ದಕ್ಷಿಣೆ. ಅನುವ್ರಜೇತ್ ಬಣ್ಣಗ ನಮ್ಮ ಬೆತ್ತಡ್ಡೆ ಭಟ್ರು ಓಲು ಉಲ್ಲೇರ ಅವಲೇ ನಮ್ಮ ಇಪ್ಪೊಡು ಅವು ದಕ್ಷಿಣೆ. ಉಪಾಸಿ ಉಪಚಾರ ಮಲ್ಪುನ ಅವು ದಕ್ಷಿಣೆ. ಒಂಜಿಗಳ ಇಲ್ಲಾಡು ಒಂಜಿ ಭಟ್ರು ಪೂಜೆ ಬತ್ತೇರು ಬಣ್ಕ ಹಾಂ ಭಟ್ರು ಪೂಜೆ ಬೈದೇರು ಈಗಲ ಇಲ್ಲಾಗ ಬೈದೇರು ಪೂಜೆಗೆ ನಾದ ಮಲ್ಪೊಡು ಆರು ಪೂಜೆಗೆ ಉಲ್ದೇರು ನಿಗುಲು ಓಲೋಲ ಇತ್ತಂಡ ಆಪಂಡ ಕುಲ್ಲೋಡು ನಿಗುಲು ಸಂಕಲ್ಪಗು ಆತ ಸಂಕಲ್ಪ ಮಲ್ತದ ಲಕ್ಕದ ಬಟ್ರೆ ಮಂಗಳಾರತಿ ಮಹಾಪೂಜೆ ಎಪ್ಪ ಪಂಡ್ಲೆ ಬರ್ಪ ಬಂಡ ಆಪಂಡ ಐಟನೇ ಗುಲ್ಲೋಡು ಆತ ಚಕ್ಷುರ್ದದ್ಯಾತ್ ಕಣ್ಣದ ಮೂಲಕ ದಕ್ಷಿಣೆ ಕೊರುಡು ಪಣದಾದ ಅರ್ಥ ಮೂಲ ಪೂಜೆ ಅವೊಂದಿಪ್ಪನಾಗ ಈಗಲ್ಲ ಕಣ್ಣು ಓಲೋಲ ಪೋರೆ ಬಲ್ಲಿ ಕಣ್ಣು ಪೋಯಿನ ಇಟ್ಟೆ ಮನಸ್ಸು ಪೋಪುಂಡು ಅಂದಾತದುಲೆ ಐಕೋಸ್ಕರ ಬಂಡೇರು ಕಣ್ಣು ಮೂಲೆ ಇಪ್ಪಡು ಅವು ದಕ್ಷಿಣೆ ದೇವರೇ ಕೊರ್ಪನ ಭಟ್ರಿಗೆ ಕೊರ್ಪನ ದಕ್ಷಿಣೆ. ಮನೋದದ್ಯಾತ್ ಮನಸ್ಸದ ಮೂಲಕ ದಕ್ಷಿಣೆ ಕೊರುಡು ಮನಸ್ಸು ಓಲೋಲ ಪೋವಂದಿಲಕ ಏಕಾಗ್ರ ಮನಸ್ಸು ಮಲ್ತದೆ ಮೂಲೇ ಇಪ್ಪುಲಕ ಮನಸ್ಸು ಇನಿ ಪೂಜೆ ಒಂದುಂಡು ಇತ್ತೆ ಪೂಜೆ ಶುರುವಾತಂಡು ನನ್ನ ಪೂಜೆ ಮುಗಿನ ಊಟ ಈ ಒಲ್ಲ ಪೋರೆ ಬಲ್ಲಿ ಇಂದು ಎರಡು ಬನೋಡು ಮನಸ್ಸುಡ ಬನೋಡು ಏರು ಬನೋಡು ನಮ್ಮನೇ ಬನೋಡು ಆತೆ ನಮ್ಮ ಮನಸ್ಸುಡ ನನ್ನವರಿ ಬಂಡ್ರೆ ಆಪುಂಡ ಅದ ನನ್ನವರಿ ನನ್ನ ಮನಸ್ಸು ನಮ್ಮ ಅರ್ಥ ಒಂದು ತೂವರೆ ಆಪುಂಡ ಓಲ್ಪುಂಡು ದಾದಗತೆ ಅಂದು ಆಪುಂಡು ಹೆಂಗೆ ಗೊತ್ತಾಪುಂಡು ನಿಗುಲು ಮೂಲೆ ಇತ್ತಾರಡ ಮೂಲೆ ಉಲ್ಲರ ಇಜ್ಜ ಬಣ್ಣದ ಎಂಗ್ಲೇ ಗೊತ್ತಾಪುಂಡು ದೇ ಬಣ್ಣ ಎಂಗ್ಲು ಮಸ್ತು ಸಮ ಕಡೆ ಇಟ್ಟು ಪೋದು ತೂತ ಹಾಂ ದೇಹ ಮಾತ್ರ ತೇನ್ ಮನ್ನಿ ಮನಸ್ಸು ಮೂಲೇ ಪೊಡು ಒಂಜಿ ಪೂಜೆ ಮಲ್ಪುನಾಗ ಪೂಜೆ ಸಂಕಲ್ಪ ಮಲ್ತದ್ದು ಬ್ರಹ್ಮಾರ್ಪಣ ಉಡ್ನ ಮುಟ ಮನಸ್ಸು ಬೇತೆ ಕಡೆಗೆ ಪೋರೆ ಬಲ್ಲಿ ಬೇತೆ ಕಡೆಗೆ ಪೋಂಡು ಒಂದು ಗೊತ್ತಾಯಿ ಕೂಡ್ಲೆ ಜೋರು ಮಲ್ತದ್ದು ಮೂಲೆ ಒಂದು ಮನೋದದ್ಯಾತ್ ವಾಚಂ ದದ್ಯಾಚ್ಚ ಸೂನೃತಾಂ ಬಾಯಿದ ಪಾತ್ರ ಮೂಲಕ ದಕ್ಷಿಣೆ ಕೊರುಡು ನನಗೆ ಸ್ತೋತ್ರ ಮಲ್ಪಡು ಅರ್ಥ ಬಣ್ಣದಾದಂಡು ದಕ್ಷಿಣೆ ಬಣ್ಣಗ ಮೂಜಾಂಡ್ ಕಣ್ಣದ ಮೂಲಕ ಕೊರ್ಪನ ದಕ್ಷಿಣೆ ಮನಸ್ಸದ ಮೂಲಕ ಕೊರ್ಪನ ದಕ್ಷಿಣೆ ಐವಕ್ಕ ಬಾಯಿದ ಮೂಲಕ ಕೊರ್ಪನ ದಕ್ಷಿಣೆ. ಪಾತೇರುಂಡ ದೇವರೆಡನೇ ಪಾತೇರುಡು ದೇವರೇ ಮಸ್ತ್ ಕಷ್ಟಡುಲ್ಲೆ ದೇವರೇ ಪೂಜೆ ಮಲ್ತೊಂದುಲ್ಲೆ ಇಂಜ ದೇವರೆಡನೇ ಪಾತೇರುಡು ಒಂದು ಅರ್ಥ ಸ್ತೋತ್ರ ಮಲ್ತು ಯಾಕಡೆ ಪಂಡದ ಅಂಜ ಸ್ತೋತ್ರ ಮಲ್ ಅನುವ್ರಜೇತ್ ಬಣ್ಣ ಅನುಸರಣೆ ಮಲ್ಪಡು ಒಂದು ಅರ್ಥ ಮೂಲ ಅನುಸರಣೆ ಮಲ್ಪಡು. ಪತ್ರ ಪೂಜೆ ಮಲ್ಪನಾಗ ನಮಲ ಪತ್ರ ಪೂಜೆ, ಪುಷ್ಪ ಪೂಜೆ ಮಲ್ಪನಾಗ ನಮಲ ಪುಷ್ಪ ಪೂಜೆ ಐಟು ಪನ್ಪೇರು ಬೇತೆ ಬೇತೆ ಪುಷ್ಪ ಪೂಜೆ ಮಲ್ಪೇರು ನಮ್ಮ ಪನ್ಪ ನಮ್ಮ ಪೂಜೆ ಮಲ್ಪನಾಗ ಏರಿತು ಅಡು ಭಟ್ರು ಸುಳ್ಳೆ ಪನ್ಪುನು ಮಾರ್ರೆ ಐಟು ಸೇವಂತಿಗ ಪುಷ್ಪಂ ಸಮರ್ಪಯಾಮಿ ಇಂದುಂಡು ಬಿಲ್ಲಪತ್ರಂ ಸಮರ್ಪಯಾಮಿ ಉಂಟು ಆರು ತುಳಸಿ ಪತ್ರೆ ಬಾಡೊಂದುಲ್ಲೇರು ಬಿಲ್ಲಪತ್ರ ಇಜ್ಜಿ ಅವಳು ಬಿಲ್ಲಪತ್ರಂ ಸಮರ್ಪಯಾಮಿ ಪನ್ಪುನು ತುಳಸಿ ಬಾಡ್ನೊಂದು ಪನ್ಪರ್ನಿಗಳು ಅಂಡ್ ಎಂಕುಲ್ ಅನ್ಸತ್ತು ಎಂಕುಲ್ ಬಿಲ್ವ ಮರ ಉಂಡತ ಬಿಲ್ಲಪತ್ರದ ಮರ ಉಂಡದ ಅಡೆ ಪೋದು ಬೈದ ಎಂಕುಲು ಅಡೆ ಪೋದು ಆಯ್ತಾ ಒಂಜಿ ಬಿಲ್ಲಪತ್ರೆ ಕೊಯ್ದು ಪತಂಬತ್ತದ ದೇವರೇ ಪಾಡ್ದ ನಿಗಲೇ ತೋಜಿದ್ದು ಆತೆ ಅವು ಎಂಚ ಪೋಯಾರ ಮೂಲೆ ಇತ್ತಾರದ ನಿಗುಲು ಪಂಡ್ರೆ ಯಾವು ಎಂಕುಲು ಮನಸ್ಸುಡೆ ಆ ಬಿಲ್ಲಪತ್ರಂ ಸಮರ್ಪಯಾಮಿ ಬಣ್ಣಗ ಬಿಲ್ಲಪತ್ರೆಯನ್ನು ನೆನೆ ತಂದು ಮೂಲು ದೇವರಿಗೆ ಅರ್ಪಣೆ ಮಲ್ದ. ಬಿಲ್ಲೋಪತ್ರ ಇತ್ತಂಡ ಸಾಕ್ಷಾತ್ ಬಿಲ್ಲೋಪತ್ರನೇ ಸಮರ್ಪಣೆ ಮಲ್ಪನು ಓಲ ಇಜ್ಜಿಂದ ಅಣ್ಣ ತುಳಸಿ ಪತ್ರ ಸಮರ್ಪಣೆ ಮಲ್ಪ ಇಂಚ ಆ ಶಬ್ದಗೂ ಅರ್ಥಾನುಸಂಧಾನ ಮಲ್ತೊಂದು ಅವೇನು ಮನಸ್ಸು ಸ್ಮರಣೆ ಮಲ್ತೊಂದು ನಮ್ಮ ಅರ್ಪಣೆ ಮಲ್ಪಡು ಒಂದು ಅನುವ್ರಜೇತ್ ಅನುಸರಣೆ ಮಲ್ಪಡು ಮಣ್ಣಂಚ ಪುಷ್ಪ ಪೂಜೆ ಅಷ್ಟೋತ್ತರ ಅರ್ಚನೆ ಭಟ್ರು ಪೂಜೆ ಮಲ್ತೊಂದಿಪ್ರಾಗ ಅರೆ ಅನುಸರಣೆ ಮಲ್ತಂಡ ಅವು ದಕ್ಷಿಣೆ ಕೊರ್ಲಕ ಈ ಜಿಣ್ಣ ಫೋನಾಗ ಭಟ್ರು ಬಂದ್ಬೇರು ಯಾನೊಂಜಿ ಕಡೆ ಪೂಜೆ ಪೋದಿತ್ತೆ ಮಾರೆ ಹೆಂಗೆ ದಾಯ ಪೋಯ್ ನಿಂದಾಂಡು ಮನಸ್ಸು ಆತು ಬೇಜಾರಾಂಡು ದಕ್ಷಿಣೆ ಕೊಡ್ತಿದ್ದೀರ ದಕ್ಷಿಣೆ ಕೊಡ್ತೀರ ಮಾರೆ ಹೌದಾ ಏತ್ ಕೊರ್ನದಾನೆ ಅಂಡ ದಾಲೊಂಜಿ ಶ್ರದ್ಧೆನೇ ಇಜ್ಜಿ ಭಕ್ತಿ ಇಜ್ಜಿ ಯಜಮಾನಗೆ ಅವನ ಮುಖ್ಯವಾದ ದಕ್ಷಿಣೆ ಬಂಡದಾದ ಅವಳು ಕುಲ್ಲೋಡು ಸಂಕಲ್ಪಗೂ ಕುಲ್ಲುಂದಾಂಡ ಅವಳು ಕುಲ್ಲುದು ಕಣ್ಣದ ಮೂಲಕ ತೂದು ಮನಸ್ಸಡು ಸ್ಮರಣೆ ಮಲ್ತೊಂದು ಬಾಯಿಡು ಸ್ತೋತ್ರ ಮಲ್ತೊಂದು ಇಂಚ ಇತ್ತನಂದಾಂಡ ಅದಕ್ಕೆ ಪೂಜೆ ದಕ್ಷಿಣೆ ಅನ್ನರ್ಥ ಸೇರಿದಂಚಿನ ಮಾತ ಭಗವದ್ಭಕ್ತರಿಗೆ ಸಾಷ್ಟಾಂಗ ಪ್ರಣಾಮ ಮಂತೊಂದು ಈ ಸ್ಥಳತ್ತ ನಮ್ಮ ಮಾಗಣದ ದೇವರ ನೆಂಚಿನ ಶ್ರೀ ಸೋಮನಾಥ ದೇವರನ್ನ ಪ್ರಾರ್ಥನೆ ಮಂತೊಂದು ನಮ್ಮ ಈ ಕ್ಷೇತ್ರದ ನಮ್ಮ ಮಾತೆಗಳನ್ನ ಕಾಪುನಂಚಿನ ಕಾರಣ್ಯಕದ ದೇವರಂಚಿನ ಸ್ವಾಮಿ ಕೊರಗಜ್ಜಲ್ನ ಅಂಜನೆ ಸ್ವಾಮಿ ಗುಲಿಗಜ್ಜಲ್ನ ಮನಸಾರ ಪ್ರಾರ್ಥನೆ ಮಂತೊಂದು
ನಮ್ಮ ತುಳುನಾಡದಕ್ಕಲು ನಂಬಿನಂಚಿನ ಮಾತ ದೈವ ದೇವರನಕ್ಲಿನ ಮನಸಾರೆ ಪ್ರಾರ್ಥನೆ ಮಂತೊಂದು ಇನಿ ಕೆರೆಬೇಲ್ದ ಏನು ಚೆಂಬುಗುಡ್ಡೆ ಕೆರೆಬೇಲು ಈ ಕ್ಷೇತ್ರದ ಪಾವನವೈನಂಚಿನ ಕ್ಷೇತ್ರ ಕೊರಗತನಿಯ ಸೇವಾ ಸಮಿತಿದ ಈ ಒಂಜಿ ಒಟಾರಡೆ ಇನಿ ಬಾರಿ ಪೊರ್ಲುದ ಒಂಜಿ ಮೇಲ್ಚಾವಣಿದ ನಮ್ಮ ರಚನೆ ಮಂತದ ಐತ ಒಂಜಿ ಉದ್ಘಾಟನಾ ಸಮಾರಂಭ ಇನಿತ ಈ ಒಂಜಿ ಪುಣ್ಯದ ದಿನಟ ನಡಪೆರಂಡು ಈ ಒಂಜಿ ದೀಪ ಪ್ರಜ್ವಲನೆ ಮಂತದ ನೆತ್ತ ಉದೀಪನ ಮಂತರ ಈ ಕರಿನ 44 ವರ್ಷದಿಂಚ ಈ ಒಂಜಿ ಪುಣ್ಯಕ್ಷೇತ್ರದ ಅಧ್ಯಕ್ಷತೆ ಸ್ಥಾನವನ್ನು ವಹಿಸೊಂದು ಈ ಒಂಜಿ ಕ್ಷೇತ್ರದ ಅಭಿವೃದ್ಧಿಗೆ ಅವಲಕನೆ ಕ್ಷೇತ್ರದ ಪ್ರತಿಯೊಂಜಿ ಕಾರ್ಯಕ್ರಮಗಳ ಜೊತೆಯಾದ ಇತ್ತಿನಂಚಿನ ದುಂಬುದ ಮಾಜಿ ಅಧ್ಯಕ್ಷರಲ್ಲ ಅವಲಕನೆ ಪ್ರಸ್ತುತ ಅಧ್ಯಕ್ಷರನ್ನ ಮಾತೆಲ್ಲ ಕೂಡುವಿಕೆಡು ಊರ್ದ ಮಾತ ಭಕ್ತ ಬಾಂಧವರನ್ನ ನಿಖಲ ಮಾತೆಲ್ಲ ಕೂಡುವಿಕೆಡು ಈ ಒಂಜಿ ಉದೀಪನ ಕಾರ್ಯಕ್ರಮ ಐತೆ ನೆರವೇರಂಡು ಸುರುಕಾದ ನಮ್ಮ ಮಾಜಿ ಅಧ್ಯಕ್ಷರಂಚಿನ ಜಯರಾಮ್ ದಂಪತಿಗಳು ದಯಮಂತದ ಇಡೇ ಸ್ಥಳಕ್ಕೆ ಬರೋಡು ಒಂದು ವಿನಂತಿ ಮಂತಂದ್ರೆ ಅವಲಕ್ಕನೆ ಶ್ರೀಯುತ ರೋಹಿತಾಕ್ಷಾಮೀನ್ ದಂಪತಿಗಳು ದಯಮಂತದ ಬರೋಡು ಲೋಕೇಶ್ ಶೆಟ್ಟಿ ದಂಪತಿಗಳು ದಯಮಂತದ ಇಡ ಬರೋಡು ಮೋಹನ್ ದಾಸ್ ಬಗಂಬಿಲ ದಂಪತಿಲ್ಲ ದಯಮಂತದ ಮತ್ತೊಮ್ಮೆ ಬರೋಡು ಹಂಚಿದೆ ರಾಜ ಮಿಸ್ಕಾಂ ದಂಪತಿಗಳು ಅವಲಕ್ಕನೆ ವಿಠಲ್ ಬಂಗೇರ ದಂಪತಿಗಳು ಅನುಪಸ್ಥಿತಿದೆ ಬರ್ರ ಪೂಜಕ್ಲಿ ಅರ್ಣ ಧರ್ಮಪತ್ನಿ ಶ್ರೀಮತಿ ಗೀತಾ ವಿಠಲ್ ಬಂಗೇರ ಅಂತ ಬರೋಡು ಅವಲಕ್ಕನೆ ನಮ್ಮ ಇತ್ತದ ಅಧ್ಯಕ್ಷರ ನೆಂಚಿನ ನಾರಾಯಣ್ ಬಿ ದಂಪತಿಲ್ಲ ದಮಂತದ ಸ್ವಲ್ಪ ಮತ್ತೆ ಬರೋಡು ಬಂದು ವಿನಂತಿ ಮಂತ ಬಾರಿ ಒಂಜಿ ಪುರ್ಲದ ಕಾರ್ಯಕ್ರಮ ನಮ್ಮ ಊರ್ದ ಒಂಜಿ ದೇವಸ್ಥಾನ ಇನಿ ಕರೆನ 44 ವರ್ಷದಿಂದ ಈ ಭಾಗದ ಮಾತ ಜನಕ್ಕಳು ಧರ್ಮ ಭೇದ ಮರೆತದು ಸರ್ವಧರ್ಮೀಯರೆಲ್ಲ ನಮ್ಮೊಂದು ಮನಸ್ಸಿನಂಚಿನ ನಮ್ಮ ಕಾರ್ಮಿಕದ ದೇವರಂಚಿನ ಕೊರಗಜ್ಜನ ಈ ಪುಣ್ಯಕ್ಷೇತ್ರ ನಮ್ಮ ಮಾತ ಸೇರಿದ ಇನಿ ಮುಲ್ಪದ ಬೆತೆ ಅಭಿವೃದ್ಧಿ ಕಾರ್ಯಕ್ರಮದ ಮುಖಾಂತರವಾದ ಈ ಕ್ಷೇತ್ರ ಬೆಳಗೊಂಡುಂಡು ಜನಕುಲಿಗೆ ನಮ್ಮಿನಂಚಿನ ಜನಕುಲಿಗೆ ಇಂಬು ಕೊರ್ಪಣ ಕೆಲಸಲ ಈ ಕ್ಷೇತ್ರದ ದೈವನ ಮುಖಾಂತರ ಆವೊಂದುಂಡು ಅದೊಟ್ಟಿಗೆ ಇನಿ ಸುಮಾರು ಒಂದು 8 ಲಕ್ಷದ ವೆಚ್ಚಡು ನಿರ್ಮಾಣ ಮಂತಿನಂಚಿನ ಈ ಒಂದು ಮೇಲ್ಛಾವಣಿದ ಉದೀಪನ ಕಾರ್ಯಕ್ರಮ ಆ ಕಾರ್ಯಕ್ರಮ ನಡೆಸಿಕೊಂಡು ಅದನ್ನು ಉದೀಪನ ಮನಪರ ಬೈದಿನಂಚಿನ ಮಾತ ನಮ್ಮ ದಂಪತಿನಕ್ಲಿಗಳ ಈ ಬೈದಿನಂಚಿನ ಮಾತ ಸರ್ವ ಭಕ್ತ ಬಾಂಧವರಿಗೆ ಸ್ವಾಗತ ಮಂತರಲ್ಲ ಇಂಕ್ಲ ಅಧ್ಯಕ್ಷನಂಚಿನ ನಾರಾಯಣ್ ಬಿ ಈ ಒಂಜಿ ಮೇಲ್ಛಾವಣಿದ ಉದೀಪನ ಕಾರ್ಯಕ್ರಮ ನಡೆಪಿರಂಡು ಐದು ಬೊಕ್ಕ ಒಂದು ಎಳ್ಳೆ ಮಟ್ಟದ ಸಭಾ ಕಾರ್ಯಕ್ರಮ ವೇದಿಕೆ ನಡೆಪಿರಂಡು ಮುಲ್ಪ ಸೇದಿಂಚಿನ ಮಾತ ನಮ್ಮ ಮಾಜಿ ಅಧ್ಯಕ್ಷರನಕ್ಲ ಅಕ್ಲ ದಂಪತಿನಕ್ಲು ಅವೇಲಕನ ಅಧ್ಯಕ್ಷರು ನಾರಾಯಣ್ ಬಿ ಒಟ್ಟು ಸೇರಂತರ ಈ ಒಂಜಿ ಮೇಲ್ಛಾವಣಿದ ಉದೀಪನ ಕಾರ್ಯಕ್ರಮ ನಡೆಪಿರಂಡು ಸರ್ವೇ ಮಂಗಲ ಮಾಂಗಲ್ಯೆ ಶಿವೇ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರಯಂಬಿಕೆ ಗೌರಿ ನಾರಾಯಣ ನಮಸ್ತೆ ಲೋಕೇಶ್ ಶೆಟ್ಟಿ ದಂಪತಿನಕ್ಲು ರೋಹಿತಾಕ್ಷ ದಂಪತಿ ಮಾಗನದ ಅಧಿಪತಿಯನ ಸೋಮನಾಥನ ಮನಸಾರೆ ಪ್ರಾರ್ಥನೆ ಮತ್ತೊಂದು
ಕ್ಷೇತ್ರದ ಕಾರ್ಣಿಕ ದೈವ ಕೊರಗಜ್ಜ ಬೊಕ್ಕ ಗುಲ್ಗಜ್ಜ ದೈವವನ್ನು ಮನಸ್ಸಾರೆ ಪ್ರಾರ್ಥನೆ ಮಲ್ತೊಂದು ಅಂಚಿನ ಸತ್ಯನಾರಾಯಣ ದೇವರ ಪಾದಗಳ ಅಡ್ಡ ಬೋರೊಂದು ಶ್ರೀ ಕೊರಗ ತನಿಯ ಸೇವಾ ಸಮಿತಿ ನೇತ 44ನೇ ವಾರ್ಷಿಕ ಕೋಲೋತ್ಸವದ ಸಂದರ್ಭ ನಮ್ಮ ಉಳ್ಳ ಈ ಸಂದರ್ಭ ನಮ್ಮ ಒಂಜಿ ಸುಮಾರು 8 ಲಕ್ಷದ ವೆಚ್ಚದ ಒಂಜಿ ಮೇಲ್ಚಾವಣದ ಒಂಜಿ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡಿತ್ತ. ಕೊರಗ ತನಿಯ ಸೇವಾ ಸಮಿತಿಯು ಹಂತವಾದ ಒಂಜಿ ಬೆಳಗಿನ ಬತ್ತಿನಂಚಿನ ಸಂಸ್ಥೆ, ಕೇವಲ ಒಂಜಿ ಕಟ್ಟೆ ಇತ್ತಿನ ಸಂಸ್ಥೆ ಇನಿ ಮಸ್ತ್ ಅಭಿವೃದ್ಧಿಯನ್ನು ಪಡೆಯುವ ಬರ್ತದೆ. ಅಂಚನೆ ಈ ಸಮಿತಿ ನಮ್ಮ ದುಂಬು ಪೂರಾಕಲ ನೆತ್ತ ಅಭಿವೃದ್ಧಿಗೆ ಅಭಿವೃದ್ಧಿ ಮಂತಾರೆ ಮಸ್ತ್ ಭಂಗ ಮೈದೇನೆ ನಮ್ಮ ಇನಿ ಕೊಲ್ಲಾದ ಏರ್ಲ ನಮ್ಮ ಬಿನ್ನೆರತ್ತು ನಮ್ಮ ಆಕಲೆ ಒಂಜಿ ಗೌರವ ಕೊಡ್ತೀನಿ. ನಮ್ಮ ಈ ಸಮಿತಿಗೋಸ್ಕರ ಮಾಜಿ ಅಧ್ಯಕ್ಷರನ್ನ ಮಸ್ತ್ ಈ ಸಂಸ್ಥೆ ಭಂಗ ಮೈತೇವೆ. ಅದಕ್ಕೋಸ್ಕರ ಆಕಲೆ ಒಂಜಿ ಗೌರವಾರ್ಪಣೆ ಮಾಡ್ಬಿಡ ನಮ್ಮ ಒಂದು ಕರ್ತವ್ಯ. ಈ ನಿರಂತರವಾದ ಅಗಿಲ ಸೇವೆ ಯಾವ ಒಂದು ಉಪ್ಪುನ ಸಂದರ್ಭ ಈ ಮರ್ಯಾಲದ ಟೈಮ್ ಬರ್ಸದ ಟೈಮ್ ಭಕ್ತಾದಿನ ಮಸ್ತ್ ತೊಂದರೆ ಹೊಂದಿತ್ತು. ಈ ಸಮಸ್ಯೆಯನ್ನು ಪೂರ ಮನಗಂಡದು ನಮ್ಮ ಒಂದು ಮೇಲ್ಚಾವಣದ ಒಂದು ಸಮಿತಿ ನಿರ್ಣಯ ಮಂತದ್ದು ಒಂದು 8 ಲಕ್ಷದ ಅಂದಾಜು ಒಂದು ಟ್ರಸ್ಟ್ದ ವ್ಯವಸ್ಥೆ ಮಂತದ ಈತ ಉದ್ಘಾಟನೆ ಮಂತ್ರಿನ ನಮ್ಮ ಮಾಜಿ ಅಧ್ಯಕ್ಷರನ್ನ ಜಯರಾಮ್ ಬಕ ವಿಜಯಲಕ್ಷ್ಮಿ ದಂಪತಿಗಳು ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಸಮಿತಿ ಪರವಾದ ಹೃತ್ಪೂರ್ವಕ ಸ್ವಾಗತವನ್ನು ಕೋರೊಂದಿಲ್ಲ. ರೋಹಿತ್ ಶಾಮಿ ಬಕ್ಕ ಹಿತಾಕ್ಷಿ ದಂಪತಿಗಳಿಗೆ ಯಶವಂತ್ ಶೆಟ್ಟಿ ಬಕ್ಕ ಗುಲಾಬೇಕ ಬತ್ತದು ಆರಾರ್ಪಣೆ ಮಾಡ್ಕೊಂಡು ಯಶವಂತ್ ಶೆಟ್ಟಿ ಬಕ್ಕ ಗುಲಾಬೇಕ ಸಮಯದ ಅಭಾವ ಉಂಟು ಆಯ್ನ ಬೇಗ ಬರ್ತದೆ ಒಂಜಿ ಲೋಕೇಶ್ ಶೆಟ್ಟಿ ಬೊಕ್ಕ ಶಾರದಾ ದಂಪತಿಗಳಿಗೆ ದಯಾನಂದ್ ಶಾಲೆನ್ ಬೊಕ್ಕ ಭಾರತ ಅಕ್ಕ ಬರ್ತದ ಆರಾರ್ಪಣೆ ಮಾಡ್ಬಿಡು. ಆಯ್ನತ್ತಿ ಬೇಗ ಬರಡು. ರಾಜ ಮೆಸ್ಕೆ ಬೊಕ್ಕ ಗೀತಾ ದಂಪತಿಗಳಿಗೆ ಧನುಮತಿ ಬೊಕ್ಕ ಸುರೇಶ್ ಬಿ ಬೇರೆ ಬರ್ತದ ಆರಾರ್ಪಣೆ ಮಾಡ್ಬೋದು. ಸಂದೀಪ್ ಆಯ್ನತ್ತು ಬೇಗ ಬೇಡ ಆಯ್ನತ್ತು ಬೇಗ. ಮೋಹನ್ ದಾಸ್ ಬಗಂಬಿಲ ಬೊಕ್ಕ ಮುತ್ತಕ್ಕ ಬೇರೆ ಚಂಚಲಕ ಬಕ್ಕ ಪ್ರದೀಪ್ ಚಂಚಲಕ ಬಕ್ಕ ಪ್ರದೀಪ್ ಅಂಚರಿ ಗೀತಾ ಇಟ್ಟಾಲ್ ಬಂಗೆ ಅಂಬೇರೆಗೆ ಶಾರದಕ್ಕ ಬರ್ತದೆ ಆರಾರ್ಪಣೆ ಮಾಡಿ. ಅವಲಕ್ಕನೆ ಈ ಇನ್ನಿತ ಈ ಒಂಜಿ
ಉದೀಪನ ಕಾರ್ಯಕ್ರಮ ಆದಿಪ್ಪು ಅತನಡ ಕರಿನ ಮಸ್ತ್ ವರ್ಷದಿಂಚ ಈ ಒಂದು ಕ್ಷೇತ್ರದ ಅಧ್ಯಕ್ಷ ಸ್ಥಾನದಿಂದ ತಂದು ಪೂರ್ವಲ್ಲ ನಮ್ಮ ಊರದ ಮಾತೆರಲ್ಲ ಒಟ್ಟು ಸೇರ್ಪ ಒಂದು ಮಾತ ಸಂಘಟನೆ ಸಂಘ ಸಂಸ್ಥೆ ಈ ಉಡುಪಿನಂಚಿನ ಮಾತ ಸಂಘ ಸಂಸ್ಥೆಯನ್ನ ಒಟ್ಟು ಸೇರ್ಪ ಒಂದು ಪೊಂಜಲದ ಬತ್ತಿನ ಆಂಜಲ್ ಮುಟ್ಟ ಅಂಚನೆ ಪ್ರಯಾರದ ಬತ್ತಿನ ಜವನ ಜೋಕುಲ್ ಮುಟ್ಟಲ ಪ್ರತಿಯೊರನ್ನ ಈ ಸಮಿತಿದ ಕೆಲಸಕಾರರು ಒಟ್ಟಿಗೆ ಅದು ಕೊನೊಂದು ಬೋಪುನಂಚಿನ ಈ ಕ್ಷೇತ್ರದ ಇತ್ತದ ಅಧ್ಯಕ್ಷರಂಚಿನ ನಾರಾಯಣ್ ಬಿ ಉಳ್ಳೇರು ಅರ್ಲ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ದಯಪಂಡ ಬಾರಿ ಒಂಜಿ ಅರ್ಥಪೂರ್ಣ ಕಾರ್ಯಕ್ರಮ ಈ ಒಂಜಿ ಮೇಲ್ಚಾವಣಿದ 8 ಲಕ್ಷದ ವೆಚ್ಚ ನಡೆತಿನಂಚಿನ ಈ ಒಂಜಿ ಮೇಲ್ಚಾವಣಿದ ಉದೀಪನದ ಈ ಒಂಜಿ ಲೇಸ್ ಅವು ನಮ್ಮ ಇಡೀ ಬೈದಿನಂಚಿನ ಮೂಲ ಕುಲ್ದಿನಂಚಿನಕ್ಲು ಏರ್ಲ ಭಿನ್ನಕ್ಲತ್ತು ಈ ಒಂಜಿ ಕ್ಷೇತ್ರದ ಅಭಿವೃದ್ಧಿಗೋಸ್ಕರ ಕ್ಷೇತ್ರದ ಒಂಜಿ ಅಭಿವೃದ್ಧಿಗೆ ಬೆರಿ ಕೆಲಸ ಮಂತದ ಬೈದಿನಂಚಿನ ದುಂಬುದ ಅಧ್ಯಕ್ಷರ ನಕ್ಲು ಅಕ್ಲೆಲ್ಲ ಒಂಜಿ ನೆನಪು ಮಂತದು ಅಕ್ಲ ಮುಖಾಂತರವಾದ ಇನ್ನಿತ ಈ ಒಂಜಿ ಉದೀಪನ ಮಂತ್ರಂಚಿನ ಒಂಜಿ ಆಲೋಚನೆ ನಿಜವಾದ ಬಾರಿ ಒಂಜಿ ಶ್ಲಾಘನೀಯ ಅದಕ್ಕೋಸ್ಕರ ಅಧ್ಯಕ್ಷರಂಚಿನ ನಾರಾಯಣ್ ಬಿ ಮೇರೆಗ್ಲ ಒಂಜಿ ನಿಕ್ಲ ಮಾತೆರ್ಲ ಪರವಾದ ಈ ಕಾರ್ಯಕ್ರಮಕ್ಕೆ ಅರೆಗ್ಲ ಸ್ವಾಗತ ಮಂತದಿಲ್ಲ ವೀಣ ವಾಣಿ ನಾರಾಯಣ್ ಮೇರೆಗ್ಲ ಸ್ವಾಗತ ಮಂತೊಂದು ಅರೆಗೆ ಶ್ರೀಮತಿ ನಮಿತಾ ಬೊಕ ರಾಜಶೂಬಿ ದಯಮಂತದ ವೇದಿಕೆ ಬತ್ತದ ಶಾಲ್ ಬಾವಡೊಂದು ವಿನಂತಿ ಬಂತಂದ್ರೆ ಬಂದಲೆ 44 ವರ್ಷದ ವಾರ್ಷಿಕ ಈ ಸಾಮೂಹಿಕ ಸತ್ಯನಾರಾಯಣ ಪೂಜೆ ವಾರ್ಷಿಕ ಕೋಲೋತ್ಸವದ ಈ ಶುಭ ಸಂದರ್ಭದ ಬಾರಿ ಎಂಕ್ಲೆಗೆ ಒಂಥರ ಭಾವನಾತ್ಮಕವಾದ ಒಂಜಿ ಖುಷಿಯ ಒಂದೊಂದು ದಯಬಣ್ಣದಿಂದ ಕರಿನ ಈತಿ ವರ್ಷ ಏತೋ ಹಿರಿಯಕಲ್ಲ ನೆಕ್ ಬೆಂತೇರು ಎಂಗ್ಲರ್ ದುಂಬಲ ಹಿರಿಯಕಲು ಬೆಂತ ಅಕಲು ದೇವರನ ಪಾದ ಸೇರೊಂದೇರು ಅಕಲೆಲ್ಲ ಈ ಸಂದರ್ಭದ ಎಂಕ್ಲು ಮನಸ್ಸು ನೆನತೊಂದು ನಮ್ಮ ಮಗನ ದೇವರಾಯನ ಸೋಮನಾಥ ದೇವರನ್ನ ಸುಗಿತೊಂದು ಗ್ರಾಮೀಣ ಮಾತ ಪರಿವಾರ ದೇವದೇವೆಲ್ಲ ಗುರು ಹಿರಿಯಕಲನ್ನ ಪಾದ ಪಾತೊಂದು ದಯಬಣ್ಣ ಬಾರಿ ಪೊರ್ಲುಗ ಒಂಜಿ ಕಾರ್ಯಕ್ರಮ ಬಂದಲೆ ಈ ಒಂಜಿ ಕ್ಷೇತ್ರದ ಪ್ರತಿ ಒಂಜಿ ನಮ್ಮ ಬಂದರು ನಮ್ಮ ಭಗವದ್ಭಕ್ತರು ಪಾಡ್ನಂಚಿನ ಪ್ರತಿ ಒಂಜಿ ಕಾಸುಗಳ ಸರಿಯಾಯಿನಂಚಿನ ಅರ್ಥ ದಿಕ್ಕೋಡು ಅವು ಸರಿಯಾಯಿನಂಚಿನ ಸದ್ಬಳಕೆ ಆವಡು ಅಂತ ದೃಷ್ಟಿಡು ಕರಿನ ಯಥೋಸಾಲಡ್ದು ಬತ್ತಿನಂಚಿನ ಅಧ್ಯಕ್ಷರ ಸಹಿತ ಪದಾಧಿಕಾರಿಗಳ ಸಮಿತಿ ಒಟ್ಟಾರೆ ಪ್ರಮಾಣ ಸಮಿತಿ ಭಾರಿ ವ್ಯವಸ್ಥಿತವಾದ ಒಂಜಿ ಪರಿಪೂರ್ಣವಾದ ಸಕಾರಾತ್ಮಕವಾದ ನಿರ್ಣಯದ ತಂದು ಒಂಜಿ ಎಡ್ಡೆ ರೀತಿಯ ಬೆಳವಣಿಗೆಯನ್ನು ಮಲ್ತೊಂದಿತ್ತು ಅದೇ ರೀತಿ ಈ ಸರ್ತಿದ ಅಧ್ಯಕ್ಷರನ್ನ ನಾರಾಯಣ್ ಬಿ ಮೇರ್ನ ಮುತ್ತಾಳಿಕೆಡು ಎಡ್ಡೆ ರೀತಿಯ ಒಂಜಿ ಸಮಿತಿ ಐತೊಟ್ಟಿಗೆ ಕಾರ್ಯಾತ್ಮಕವಾದುಂಡು ಅದೇ ತಂದಲ್ಲ ಹಿರಿಯಕಲ್ಲ ಒಂಜಿ ಮಾರ್ಗದರ್ಶನ ದೆತ್ತೊಂದು ಪ್ರತಿ ಒಂಜಿ ಕಾರ್ಯಕ್ರಮ ಮುಂದುವರಿಸೊಂದು ನಂಚಿನ ಒಂಜಿ ಕ್ಷೇತ್ರ ಬೆಳವಣಿಗೆ ಆಪಣಕ್ಕೆ ಒಂಜಿ ಎಡ್ಡೆ ರೀತಿಯ ಒಂದು ಚಿಂತನೆ ಪಂಡ್ರೆ ಸಂತೋಷ ಪಡ್ಪೆ ಅದೇ ರೀತಿ ನಮ್ಮ ಕ್ಷೇತ್ರದ ನಮ್ಮ ಬರೀ ಈ ಪರಿಸರದಂಚಿನ ಮಾತ ಭಗವದ್ಭಕ್ತರು ಹೆಚ್ಚಿನ ಸಂಕಡೆಂದಿಟ್ಟು ತ್ರಿಕರಣಪೂರ್ವಕವಾದ ಕೊರ್ಪಂಚಿನ ಸಹಕಾರ ಇದು ನಿಜವಾದ ಇಂಕ್ಲ ಆಪಲ್ಲ ಉಲ್ಲೇಖ ಮಲ್ಪಡು ತ್ರಿಕರಣಪೂರ್ವಕವಾದ ಕೊರ್ಪಂಚಿನ ಸಹಕಾರದ ಆ ದೈವಾಲು ದಯಬಣ್ಣ ಕೊರಗಜ್ಜಲ ಗುಳಿಗಜ್ಜಲ ಕೊರ್ಪಂಚಿನ ಒಂಜಿ ಸಂಪೂರ್ಣ ಅನುಗ್ರಹದ ದೃಷ್ಟಿಕೋನಡು ಎಂಗಳಿಗೆ ಇನ್ನು ಈ ರೀತಿ ಬೆಳವಣಿಗೆ ಸಾಧ್ಯ ಅನ್ನೋದು ಪಂಡದು ನನ್ನ ದುಂಬಗಲ ನಮ್ಮ ಶ್ರೀ ಕೊರಗದನಿಯ ಸೇವಾ ಸಮಿತಿ ಮಲ್ಪಂಚಿನ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ನಿಖಲ್ ಮಾತೇರ್ಲ ಸಂಪೂರ್ಣ ಸಹಕಾರ ಕೊರಡು ನನ್ನ ದಬ್ಬಾತಲ ನೀತ ಬುಳೆಚಿಲ್ಡು ದಿಗ್ಲ ಕಾರಣಕರ್ತರ ಅವಡು ಬಂದು ಅವಕಾಶ ಕೊರಂಚಿನ ಸಮಿತಿಗೆ ಒಂದನ್ನು ಸಮರ್ಪಣೆ ಮಾಡ್ತು ಜಯರಾಮ್ ಚೆಮ್ಮಗುಡ್ಡೆಂಬರಿಗೆ ದುಂಬುಗು ನಮ್ಮ ರೋಹಿತ ಕ್ಷಮೀನ್ ಒಂದೆರಡು ನನ್ನ ಅಭಿಪ್ರಾಯ ನಿಖಲ ದುಂಬು ಪನೋಡು ಬಂದು ವಿನಂತಿ ಬಂತಂದು ಭಗವದ್ಭಕ್ತ ಬಾಂಧವರಿಗೆ ಮಾತ ಸುರುಕಾದು ಸ್ವಾಗತ ಬಂದೊಂದು ಅದೇ ರೀತಿ ಕರಿನ 44 ವರ್ಷದ್ದು ಮುಲ್ಪ ಹಲವಾರು ಧಾರ್ಮಿಕ ಕಾರ್ಯಕ್ರಮ ನಡ್ಕೊಂಬರ್ತೀನಿ ಪ್ರಥಮವಾದ ಎನ್ನ ಒಂಜಿ ತಿಳುವಳಿಕೆ ಸಾಧಾರಣ ಒಂಜಿ 20-25 ವರ್ಷದ ದುಂಬು ನಮ್ಮ ಒಂದುವೆ ಮಾರ್ಗದ ಬರಿಟ್ಟು ಒಂಜಿ 4 ಮಡಲು ಒಯ್ತದು ಐಟೆ ಅಜ್ಜನ ಕೋಲ ಬಕ್ಕ ಗುಲಿಕ ದೈವದ ಕೋಲ ಒಂದಿರ್ತೀನಿ ಕ್ರಮೇಣವಾದ ನಮ್ಮ ಹಿರಿಯಕಲ್ನ ದೂರದರ್ಶಿತ್ವಡು ಮುಲ್ಪ ಒಂಜಿ ಕೆಸರು ಕಲ್ಲು ಪಾಡ್ನಿರ್ದವರ ಇನ್ನು ಈ ರೀತಿದ ಒಂಜಿ ವ್ಯವಸ್ಥೆ ಸರಿಯಾದ ಒಂಜಿ ವ್ಯವಸ್ಥೆ ಇನ್ನು ಬರ್ರೆ ಕಾರಣ ಅವೇ ದಯಪಂಡ ಇನ್ನು ನಮ್ಮ ನಿಮಿತ್ತ ಮಾತ್ರ ಮೂಲ ಉಪ್ಪುನಂಚಿನ ಇರುವ ಸತ್ಯಲ್ ಒಂಜಿ ಕಾರ್ಣಿಕ ಎಂಚಿನುಂಡ ಆ ಕಾರ್ಣಿಕದ ಪ್ರಕಾರ ಮೂಲ ಉತ್ತರೋತ್ತರ ಈ ಕ್ಷೇತ್ರ ಒಂಜಿ ಕ್ಷೇತ್ರದ ರೀತಿಡಿ ಅಭಿವೃದ್ಧಿ ಆತನಿ ಬಹಳ ಸಂತೋಷ ಒಂದು ತುಯ್ಯರೆ ಮೇಲ್ಕಾಲಗಳ ನಾಳ ಈ ಕ್ಷೇತ್ರ ನಿರಂತರ ಒಂಜಿ ಅತ್ಯಂತ ಪವಿತ್ರವಾದ ಕ್ಷೇತ್ರಕ್ಕೆ ಸರಿಯಾದ ಮೂಲು ನೆಲೆಯಾಡಿ ಮೂಲು ನಂಬಿನ ಭಕ್ತರಿಗೆ ಸತ್ಯಗದ ಸಾಧಿಗೆ ಜಯತಿ ಕಡೆ ನಮ್ಮ ಮಾತ
ഈ എന്നിലക ഈ ജാഗಡಿ ಆ ಇರುವೆ ಸತ್ಯಲು ನಮಕ್ ನಡಪಾದ ಕೊರಡಿ ಅದೇ ರೀತಿ ಮಾತಾ ಕಾರ್ಯಕ್ರಮಗಳ ಮಾತರನ ಸಹಕಾರನಿಕೆನೊಂದು ದಯಪಂಡ ಐತೆ ಈ ಒಂಜಿ ಮಂಗಳ ಪೂಜೆದ ಪ್ರಸನ್ನ ಕಾಲ ಹೆಚ್ಚುವರಿಯಾದ ಪಾತ್ರ ನಂಚಿನ ಅವಕಾಶ ಇಜ್ಜಿ ಈ ಅವಕಾಶ ಕೊರನೆಗೆ ಸೇವಾ ಸಮಿತಿಯ ಮಾತ್ರ ಸದಸ್ಯರಿಗೆ ಪದಾಧಿಕಾರಿಗಳಿಗೆ ಧನ್ಯವಾದ ಸಮರ್ಪಣೆ ಅಂತಂದು ಇವಂದಲ್ಲ ರೋಹಿತಾಕ್ಷ ಆಮೀನ್ ಮೇರೆಗೆ ಈ ಒಂಜಿ ಎಲ್ಲ ಲೇಸನ್ ಇಡೆಗೆ ನಮ್ಮ ಮುಕ್ತೊಂದಿಲ್ಲ ಇನಿಕ್ ಈ ಒಂಜಿ ವೇದಿಕೆಡು ಇತ್ತದು ಅಂಚನೆ ಈ ಒಂಜಿ ಉದೀಪನ ಮಂತ್ರಿನಂಚಿನ ಮಾತ ನಮ್ಮ ಇತ್ತದ ಅಧ್ಯಕ್ಷರಂಚಿನ ನಾರಾಯಣ್ ಬಿ ಅಂಚನೆ ದಂಪತಿ ನಿಕ್ಲ ಮಾತೆಲ್ಲ ಪರವಾದ ಸೊಲ್ಮ ಸಂದೇಹ ಮಂತೊಂದಿಲ್ಲ ಅಂಚನೆ ಮಾಜಿ ಅಧ್ಯಕ್ಷರಂಚಿನ ಜಯರಾಮ್ ಚೆಂಬುಗುಡ್ಡ ಅಂಚನೆ ಅರ್ನ ದಂಪತಿ ಅರೆಗ್ಲ ಸೊಲ್ಮೆನ್ ಸಂದೇಹ ಮಂತೊಂದಿಲ್ಲ ಮಾಜಿ ಅಧ್ಯಕ್ಷರಂಚಿನ ರೋಹಿತಾಕ್ಷ ಅಮೀನ್ ದಂಪತಿ ನಕ್ಲೆಲ್ಲ ಸೊಲ್ಮ ಸಂದೇಹ ಮಂತೊಂದಿಲ್ಲ ಅವಲಕ್ಕನೆ ಮೋಹನ್ ದಾಸ್ ಬಗಂಬಿಲ ಮೇರೆಗ ದಂಪತಿ ನಕ್ಲೆಲ್ಲ ಸೊಲ್ಮೆನ್ ಸಂದೇಹ ಮಂತೊಂದಿಲ್ಲ ಲೋಕೇಶ್ ಶೆಟ್ಟಿ ದಂಪತಿ ನಕ್ಲೆಲ್ಲ ಅರೆಗ್ಲ ಅಕ್ಲೆಲ್ಲ ಸೊಲ್ಮೆ ಸಂದೇಹ ಮಂತೊಂದಿಲ್ಲ ರಾಜಾ ಮೆಸ್ಕಾಂ ದಂಪತಿ ನಕ್ಲೆಲ್ಲ ಸೊಲ್ಮ ಸಂದೇಹ ಮಂತೊಂದು ಅವಲಕ್ಕನೆ ನಮ್ಮ ದುಂಬದ ಅಧ್ಯಕ್ಷರು ವಿಠಲ್ ಬಂಗೇರ ಅವರಿಗೆ ಇನಿ ಸಲಕ ಬರ್ರೆ ಒಂಚೂರು ಅನಾನುಕೂಲ ಆಪಣದ ಹತ್ರ ಅರ್ನ ಧರ್ಮಪತ್ನಿ ಬೈದರು ಅವರಿಗೆಲ್ಲ ಸೊಲ್ಮೆನ್ ಸಂದೇಹ ಮಂತೊಂದು ಈ ಒಂಜಿ ಎಲ್ಲ ಲೇಸುಡು ಮಾತ ಮುನ್ ಸೇರಿದಿನಂಚಿನ ಮಾತ ಭಕ್ತ ಅಭಿಮಾನ ನಕ್ಲೆಗಳ ಅವಲೇಕನೆ ಮಾಧ್ಯಮದ ಮಿತ್ರ ನಕ್ಲೆಗಳ ಅಂಚನೆ ಈ ಒಂಜಿ ಸತ್ಯನಾರಾಯಣ ಪೂಜೆ ನಿರಪಾರ ಬೈದಿನಂಚಿನ ಮಾತ ನಮ್ಮ ಪುರೋಹಿತರ ನಕ್ಲೆಗಳ ಸೊಲ್ಮೆನ್ ಸಂದೇಹ ಮಂತೊಂದು ಈ ಒಂಜಿ ಎಲ್ಲ ಲೇಸಿನ ಇಡೆ ಮುಕ್ತ ಮಂತೊಂದಿಲ್ಲ ನನ್ನ ದುಂಬಗು ಸತ್ಯನಾರಾಯಣ ದೇವರನ್ನ ಮಹಾಪೂಜೆ ನಡಪರಂಡು ಐಟು ನಿಕ್ಲು ಮಾತೆಲ್ಲ ಭಕ್ತಿ ಇದು ಪಾಲ್ಗೊಳ್ಳೋ ಬಂದು ವಿನಂತಿ ಮಂತೊಂದು 5
ಪ್ರಾರ್ಥನಾಂ ಸಮರ್ಪಯಾಮಿ. ಮಾತೆರ್ಲ ಭಕ್ತಿಡು ಕೈ ಮುಗಿದು ದೇವರ ಪ್ರಾರ್ಥನೆ ಮಲ್ಪುಗ ಪ್ರಸನ್ನ ಕಾಲ ದೇವರನ ಮಹಾಪೂಜೆನ ಮಾತ ನಮ್ಮ ತಂದು ದೇವರ ಪ್ರಾರ್ಥನೆ ಮಲ್ಪನ ಸಮಯ. ವಿದ್ಯಾ ಬುದ್ಧಿ ಧನೈಶ್ವರ್ಯ ಪುತ್ರ ಪೌತ್ರಾದಿ ಸಂಪದ ಪುಷ್ಪಾಂಜಲಿ ಪ್ರದಾನೇನ ದೇಹಿಮೇ ಈಪ್ಸಿದಂ ವರಂ ಬಣ್ಣದು ಸತ್ಯನಾರಾಯಣ ದೇವರನ್ನ ಕಲಶ ಮಧ್ಯುಡು ನಮ್ಮ ಆವಾಹನೆ ಮಲ್ತದೆ, ಆರ್ಯನ ಸ್ವಾಗತ ಮಲ್ತದೆ, ಪೂಜೆ ಮಲ್ತದೆ. ಅವರಿಗೆ ಅಂಗಪೂಜೆ, ಪತ್ರಪೂಜೆ, ಪುಷ್ಪಪೂಜೆ, ಅಷ್ಟೋತ್ತರ ಅರ್ಚನೆ, ಸಪಾದ ಭಕ್ಷ ಸಮರ್ಪಣೆ, ಫಲವಸ್ತುಳಿನ ಮಾತ ಹಣ್ಣುಗಾಯಿ ಮಾತ ಸಮರ್ಪಣೆ ಮಲ್ತೊಂದು ಆ ಪ್ರಸನ್ನ ಪೂಜೆ ಮಲ್ತದೆ, ಮಹಾಪೂಜೆ ಮಲ್ತದೆ. ಈ ಪ್ರಸನ್ನ ಕಾಲಡು ಏರ್ ಮಾತ ಬರ್ತದೆ ಈ ಜಾಗಡ ಪವಿತ್ರವಾದ ಸನ್ನಿಧಾನಡು ಆ ಸತ್ಯನಾರಾಯಣ ದೇವರನ್ನ ಸೇವೆ ಮಲ್ದಿರ, ಪೂಜೆಯನ್ನು ತೂತೇರ, ಕಥೆಯನ್ನು ಕೇಂದೇರ, ಭಕ್ತಿಡು ಆ ದೇವರನ್ನ ಸೇವೆ ಮಲ್ದಿರ. ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಮಾತ ಸೇವೆ ಮಲ್ತಿನಾಗ್ಲಿಗೆ ಮಾತೆರೆಗ್ಲ ಆ ಸತ್ಯನಾರಾಯಣ ಪೂಜೆದ ಕಲ್ಪೋಕ್ತ ಫಲದಾದೊಂಡು ಅವಿನ ಮಾತ ದೇವರ ಅನುಗ್ರಹ ಮಲ್ಪಡು ಆತೆ ಅತ್ತ ಒಂದೆ ವಿದ್ಯಾ ಬುದ್ಧಿ ಧನೈಶ್ವರ್ಯ ಜೋಕ್ಲಿಗೆ ಮಾತ ಎಡ್ಡೆ ವಿದ್ಯಾ ಬುದ್ಧಿ ಅಂಜನೆ ಏರು ವಿದ್ಯಾಭ್ಯಾಸ ಏರ್ನ ಆತಂಡು ಅಗ್ಲಿಗೆ ಮಾತ ಎಡ್ಡೆ ಉದ್ಯೋಗ ಏರಿಗೆ ಆ ಉದ್ಯೋಗ ಆಯ್ಬಕ್ಕ ಆ ಕಾಲಗೂ ಸರಿಯಾದ ಆಪನಂಜತ್ನ ವಿವಾಹಾದಿ ಮಂಗಲ ಕೆಲಸಗಳು ಒಂದು ಮಾತ ದೇವರ ನಡಪುಡಾದ ಕೊರಡು ಪುತ್ರ ಪೌತ್ರಾದಿ ಸಂಪದ ಏರಿಗೆ ಮದ್ಮೆ ಆದ ದಾಂಪತ್ಯ ಜೀವನ ಮಲ್ತೊಂದುಲ್ಲೇರ ಅಗ್ಲಿಗೆ ಮಾತೆರೆಗ್ಲ ಆ ದೇವರನ್ನ ಅನುಗ್ರಹದಾವರ ಪುತ್ರ ಪೌತ್ರಾದಿ ಸಕಲ ಸಂಪತ್ತುಂಡ ದೇವರ ಅನುಗ್ರಹ ಮಲ್ಪನ ಮೂಲಕ ಈ ಜಾಗಡ ಬದದು ಸೇವೆ ಮಲ್ತಿನಡ್ದಾವರ ಎಂಗ್ಲಿಗೆ ಮಾತೆರೆಗ್ಲ ದೇವರನ್ನ ಅನುಗ್ರಹ ದೈವ ದೇವರನ್ನ ಅನುಗ್ರಹ ಆಡ್ದಾವರ ಎಂಗ್ಲು ಮಾತ ಸಂತೋಷಡು ಜೀವನ ಮಲ್ತೊಂದುಲ್ಲ ಎಂಗ್ಲಿಗೆ ಮಾತ ರೀತಿಲ್ಲ ದೇವರ ಕೈಪದದು ಎಡ್ಡೆ ಮಲ್ತು ನಡಬಿಡ್ದು ಪಣ್ಮಣಂಜಿತನ ಭಾವನೆ ಆ ಭಕ್ತಿ ಭಾವನೆ ದೇವರ ನಿರಂತರವಾದ ನಮ್ಮ ಕಾಲಡು ನಮ್ಮ ಜೋಕುಲ್ನ ಕಾಲಡು ನಮ್ಮ ಪುಲ್ಯಡಿಗಳನ್ನ ಕಾಲಡು ಸೂರ್ಯಚಂದ್ರರಿಪ್ಪನ ಮುಟ ಈ ಜಾಗಡ ಮೆರಪಾದ ಕೊರಡು ಪಣ್ಣದು ಭಕ್ತಿಡು ಮಾತೆಲ್ಲ ಸೇರೊಂದು ದೇವರಡ ಪ್ರಾರ್ಥನೆ ಮಲ್ಪನು. ಸ್ವಾಮಿ ದೇವರೇ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ಸ್ವಾಮಿನೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಗೋವಿಂದಾನಿ ಗೋವಿಂದ. ಯಾನಿ ಗಾನಿ ಜ ಪಾಪಾನಿ ಜನ್ಮಾಂತರಗತಾನಿ ಜ ತಾನಿ ತಾನಿ ವಿನಶ್ಯಂತಿ ಪ್ರದಕ್ಷಿಣ ಪದೇ ಪದೇ. ಪ್ರದಕ್ಷಿಣಮಸ್ಕಾರಾನ್ ಸಮರ್ಪಯಾಮಿ. ಪುನಃ ಪೂಜಾಂ ಕರಿಷ್ಯೆ. ಧ್ಯಾನಾವಾಹನಾದಿ ಷೋಡಶೋಪಚಾರ ಪೂಜಾ ಸಮರ್ಪಯಾಮಿ. ತುಳಸಿ ಪುಷ್ಪ ಸಪರಿವಾರ ಶ್ರೀ ಸತ್ಯನಾರಾಯಣ ಪ್ರಿಯತಾಂ. ತತ್ಸರ್ವಂ ಬ್ರಹ್ಮಾರ್ಪಣಂ ಭವತು. ಹರಿವಾಣ ಬಿಡ್ಲೆ ಪಣ್ಲೆ ಅಚ್ಯುತಾಯ ನಮಃ, ಅನಂತಾಯ ನಮಃ, ಗೋವಿಂದಾಯ ನಮಃ, ನಾರಾಯಣಾಯ ನಮಃ. ಮೂಸರ್ ನೀರಿಗೆ ತಂದು ಆ ದರ್ಬೆದ ಗಂಡಿಗೆ ಇರ್ತು ಬಿಡ್ಲೆ ಅವ ಆವಾಹಿತ ದೇವತಾಭ್ಯೋ ನಮಃ ಯಥಾಸ್ಥಾನಮುದ್ವಾಸಯಾಮಿ.
मनमे